ಕೂಲ್ ಡ್ಯಾನ್ಸರ್ ಸ್ಪೆಷಲ್ ಎಫೆಕ್ಟ್ಸ್ ಬಂದು ಒಂದು ಜೋಕ್ಲೆ ಬರ ಎಡ್ಡೆ ಕೊಬ್ಬುಲ ಅಕ್ಕ ತೋಜುಂಡು ಎಡ್ಡೆಂಡು 35 ದಿರಮ್ಸ್ ದುಬೈಡ್ ಸ್ಪೆಸಿಫಿಕೇಶನ್ ದಾದ ಪಂಡ ರೊಟೇಟಿಂಗ್ 360 ಡಿಗ್ರಿಲ ರೊಟೇಟಿಂಗ್ ಬೊಕ್ಕ ಎಡ್ಡೆ ಕಲರ್ಫುಲ್ ಆದುಂಡು ಬೊಕ್ಕ ಲೈಟಿಂಗ್ಸ್ ಪೂರ ಸೂಪರ್ ಉಂಡು ಬೊಕ್ಕ ನೆಕ್ಸ್ಟ್ ದಾದ ಪಂಡ ಬ್ಯಾಟ್ರಿ ಉಂಡು ಬ್ಯಾಟ್ರಿ ಪಾಡ್ನೆ ಅಂಚ ಒಂದು 35 ದಿರಮ್ಸಿಗೆ ಲೈಟ್ ಮ್ಯೂಸಿಕ್ ರಡ್ಲ ಉಂಡು ಮತ್ತು ಅನ್ಬಾಕ್ಸ್ ಮಲ್ಪುಗ ತೂಕ ಇಂಚುಂಡು ಬಂದು ಅನ್ಬಾಕ್ಸಿಂಗ್ ಪಿದೆಗೆ ಪುಗ ಒಂಜಿ